ಪೂರಕ್ಲಿ ನಮಸ್ಕಾರ ಫ್ರೆಂಡ್ಸ್. ಇದಾಯ್ತು ಪನೊಂದುಲ್ಲೆ ಪಂಡ ಯಾನು ಈ ಚಾನಲ್ ಓಪನ್ ಮಲ್ತದ ಸುಮಾರು ಸಮಯ ಆಂಡ್ ಆಲ್ಮೋಸ್ಟ್ 6 ಮಂತ್ ಆಂಡ್ ಬಟ್ ಎಂಕ್ಲಿಗೆ ಪೂರ ವರ್ಕ್ ಮಲ್ತೊಂದಿಲ್ಲ. ವರ್ಕಿಂಗ್ ಪ್ರೊಫೆಷನಲ್ ಅಂಚದು ಎಂಕ್ಲಿಗೆ ಪೂರ ವೀಡಿಯೋಸ್ ಮನ್ಪೆರ ಪೂರ ಆಪುಜಿ. ಸೊ ಅಂಚದು ಎಂಕ್ಲೆ ಒಂಜಿ ಚಾನಲ್ ಎಂದು ಕ್ರಿಯೇಟ್ ಮನ್ಪುಗ ನೆನ್ನೆ ಕಂಟಿನ್ಯೂ ಮನ್ಪುಗ ಒಂಜಿ ಥಿಂಕಿಂಗ್ ಮಲ್ತೊಂದಿಪ್ಪನಾಗ ಯಾನು ಎಂಕ್ಲೆ ಒಂಜಿ ಫ್ಯಾಮಿಲಿ ಅದು ಏಪ ಎಂಕ್ಲಿ ರಜೆ ಪೂರ ತಿಕ್ಕಿನಾಗ ಒಂಜಿ ಟೈಮ್ ಎಂಕ್ಲಿ ಟ್ರಾವೆಲಿಂಗ್ ಮನ್ಪೆರ ಪೋಪ. ಸೊ ಆ ಟ್ರಾವೆಲಿಂಗ್ ಮೂಮೆಂಟಿನ ಪ್ಲೇಸಸ್ನ ಎಕ್ಸ್ಪ್ಲೋರ್ ಮನ್ಪುನಾಗ ಐನೇ ಒಂಜಿ ಡಾಕ್ಯುಮೆಂಟ್ ಮನ್ಪುಗ ಐನೇ ಒಂಜಿ ಸ್ಟೋರ್ ಮನ್ಪುಗ ಡಿಜಿಟಲಿ ಮನ್ಪುಗ ಪಂಡಿದ್ದು ನಾನು ನೆಕ್ಸ್ಟ್ ವೀಡಿಯೋಸ್ ಪೂರ ಅಂಚನೆ ಮಲ್ಪುಗ ಎಂಕ್ಲಿ ಪ್ಲ್ಯಾನ್ ಮಲ್ತೊಂದುಲ್ಲ. ಮೇಯ್ನ್ ಅದು ನೆಟ್ ಎಂಕ್ಲು ವ್ಲಾಗ್ಸ್ ಲೈಫ್ ಸ್ಟೈಲ್ ಆ್ಯಂಡ್ ನಮ್ಮ ತುಳುನಾಡದ ಸಂಸ್ಕೃತಿ ಕಲ್ಚರ್ ಐನ್ ಪೂರ ಎಂಕ್ಲು ಈ ವಿಡಿಯೋ ಎಂಕ್ಲಿನ ಚಾನಲ್ಡ್ ತೋಯ್ಪೇರು ಎಂಕ್ಲು ಎನ್ನ ಪ್ರಯತ್ನ ಮನ್ಪೋ. ಸೊ ಅದಕ್ಕ ತುಳಿ ಆಪಿರಾವ್ ಪೊಂದುಲೆ ಎನ್ನ ಪುದರ್ ಹರ್ಷಿತ್ ಪಂಡಿದು ಆ್ಯಂಡ್ ಅವೆನ್ನ ಮೆಗ್ಗಿ ರಕ್ಷಿತ್ ಪಂಡಿದು ಆ್ಯಂಡ್ ನನ್ನೆಲ್ಲ ಈ ನೆಟ್ ಸುಮಾರು ಜನ ಉಳ್ಳೇರಿ ಎಂಕ್ಲಿನ ಫ್ಯಾಮಿಲೀಸ್ ಕಸಿನ್ಸ್ ನಕ್ಲಿ ಪೂರ ನಿಕ್ಲಿಗೆ ತಿಕ್ವೇರು ಹೆಂಗೆ ಮಸ್ತ್ ಪ್ಲೇಸಸ್ ಕರ್ನಾಟಕಡ್ ಆ್ಯಂಡ್ ಆಲ್ಸೋ ಯಾನ್ ಔಟ್ ಆಫ್ ಸ್ಟೇಟ್ ಪೂರ ಏನು ಎಕ್ಸ್ಪ್ಲೋರ್ ಮನ್ಪೆ. ಸೊ ಐನ್ಲ ನಿಕ್ಲಿಗೆ ಆಪರ್ಚುನಿಟಿ ತಿಕ್ಕಂಡ ಏನು ಖಂಡಿತವಲ್ಲ ನಿಕ್ಲಿಗೆ ಇನ್ನು ತಿರುಪಾವೆ ಕೊಂಚ ತಿರ್ಲಿದೆ ಅರ್ನಪುದ ಅರ್ಶಾಂ ಪಂಡದು ಅವು ಎನ್ನ ಅಮ್ಮ ಹೇಮಾವತಿ ಪಂಡದು ಅರ್ಶಾಂ ಪಾತಿರ್ಲಿ ಇದು ವಿಡಿಯೋ ಯೂಟ್ಯೂಬ್ ಅಂದ ಪೆನ್ನ ದಾಯ್ತ ಪಂಡ ಎಂಕ್ಲೆಂದು ಎಂದು ಪ್ಲೇಸ್ ಎಂಕ್ಲಿತ್ತ ಮನೋಲಿದ ದೊಂಪ ಪಾಡೊಂದುಲ್ಲ. ಮನೋಲಿದ ದೊಂಪ ಪಂಡ ಮನೊಲಿ ಆವಾರ ಐಕೊಂಜಿ ಬಲ್ಲಿ ಪೂರ ಪಾರ ಐಕೊಂಜಿ ಸ್ಟ್ರಕ್ಚರ್ ಬೋಡು ಐನ್ ಪೂರ ನಮ್ಮ ಬಿಲ್ಡ್ ಮನಪ ಪಂಡದು. ಸೊ ತುಲೆ ಎಂಕ್ ಲೈಕ್ ನಾಲೆ ಕೋಲು ಬೊಕ್ಕ ಐನ್ ಇಂಚ ಮನ್ಪುಂಡು ಕಂಪ್ಲೀಟ್ ಆದ ನಿಕ್ಲೆ ತೋಯ್ಪವ. ಸೊ ಆಲ್ಮೋಸ್ಟ್ ತುಲೆ ಐನ್ ಒಂಜಿ ಇನಿಷಿಯಲಿ ನಮ್ಮ ಎಂಕ್ಲು ಆ ಮನೊಲಿದ ಬೂರು ಐನ್ ಬದುಕಾಯ. ಸೊ ಅದಕ್ಕೂ ಅವು ಎಕ್ಸ್ಟೆಂಡ್ ಆಪುಂಡು ಪೂರ ಉದ್ದ ಪೋಪುಂಡು. ಅದಕ್ಕೋಸ್ಕರ ನಮ್ಮ ಐಕ್ ಒಂಜಿ ಎಲ್ಲಿಯ ನಾರ್ಮಲ್ ಒಂಜಿ ಇಲ್ಲದ ಲೆಕ್ಕ ಮಲ್ಪಡು. ಬತ್ತೆ ವಿವಿಸ್ತುಲೆ ಫ್ರೆಂಡ್ಸ್ ಏತು ಶೋ ಕೊಂಡು ಪಂಡದು ಫ್ರೆಂಡ್ಸ್. ಫೈನಲಿ ಅದನ್ನ ಈ ದೊಂಪ ರೆಡಿ ಆಂಡ್ ತುಲೆ ಆಯ್ತ ಮಿತ್ತ ನಟ್ಟೆಲ್ಲ ಪಾಡ್ದೇರು ನಟ್ಟದಾಯ ಪಂಡ ಬಿಕಾಸ್ ಪೂರ ಫುಲ್ ಸ್ಪ್ರೆಡ್ ಆವಾಡು ಪಂಡದು. ಸೊ ಫೈನಲಿ ಅದು ನೆಕ್ ಅರ್ಶಾಮ್ ಮೈನ್ ಅದು ನೆನ್ ಪೂರ ಮಲ್ತೇರೆ ಎಂಕ್ಲೊಂಚೂರು ಎಲ್ಲೆಲ್ಲ ಹೆಲ್ಪ್ ಮಲ್ತ ಆತೆ. ಸೊ ತುಲೆ ಎಂಚ ಉಂಡೊಂದು ಅವಾದಿಕ ಫ್ರೆಂಡ್ಸ್ ಎಂಕ್ಲೆ ಧರ್ಮಸ್ಥಳಕ್ಕೆ ಪೋಂದಿಲ್ಲ ದಾನೆ ಪಂಡ ಅಲ್ಪ ಲಕ್ಷದೀಪ ಉಂಡು ಐನೆ ತೂವರ ನೆನ್ಪೋಂದಿಲ್ಲ ತುಲೆ ಏತು ಜನ ಉಳ್ಳೇರೆ ಎಷ್ಟೇ ಮಸ್ತ್ ಎಡ್ಡೆಟ್ಟಿತ್ತೇನೆ ಒಂದೊಂದು ಶೋಲ್ ಪೂರ ಇತ್ತೇನೆ ಕಿಲಿ ಡ್ಯಾನ್ಸ್